ಪ್ಯೂರ್ ವೆಜ್ ಅವೆ. ಇನಿ ಲಾಸ್ಟ್, ಇನಿ ಲಾಸ್ಟ್ ಪ್ಯೂರ್ ವೆಜ್ ಇನಿ ಲಾಸ್ಟ್। पनीर बन के रेडी है, आप खाओ। ಹಾಯ್ ಮಾತೆಗಳ ನಮಸ್ಕಾರ, ಕರುಳಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆಗಳ ಸ್ವಾಗತ। ಗಂಟೆ ಆತನ ಎನ್ಮ ಇತ್ತೆ ಬತ್ತಿನ ಹತ್ರ ಪಂಡ ದೂರ ಬೋದಿತ್ತ ಪಂಡ ಬಾರಿಗೆ ಹೇರ್ ದೆಪ್ಪರೆತ್ತನೆ ಎಲ್ಲ ತಿವಡ್ದ ಜಾತ್ರೆ ಅಂಚ ಅಂಚ ಈಗ ಹೇರ್ ದೆಪ್ಪರೆತ್ತನೆ ಅಂಚ ಹೇರ್ ದಿತ್ತದು ಹಸ್ಬೆಂಡ್ನ ಗಾಡಿಗೆ ಗ್ಯಾಸ್ ಬಾರ್ದು ಬಂದಾಗ ಈತು ಕೊಡ್ತಾಂಡ ಅಂಚ ಬಂದಾಗ ಏನು ಪನೀರ್ ಕಂದಿತ್ತೆ। ಇನ್ನಿದ ಸ್ಪೆಷಲ್ ರೆಸಿಪಿ ಮಾಡ್ದೊಂದಲ್ಲೇ ಪನೀರ್ ಕಡಾಯಿಲ ಬೊಕ್ಕ ಚಪಾತಿಲ। ಚಪಾತಿ ಪಂಡ ಅಂಗಡಿ ಹಿಡ್ದು ಕಣದಿನ ಚಪಾತಿ ಏನಿತ್ತೆ ನಮ್ಮ ಬೆಚ್ಚ ಮಲ್ತದ ಬೆಚ್ಚ ಮಲ್ಪೋಡು ಅಂಚ ಇತ್ತೆ ರಪ್ಪ ರಪ್ಪ ಮೂರ್ದು ಬುರದಿ ಏನ್ ಚಾಪರ್ಡ್ ಮೂರ್ದು ಬುರದಿ ಇತ್ತೆ ನಾನೇನು ಫ್ರೈ ಮಲ್ಪೋಡು। ರೆಸಿಪಿ ವೆಜ್ಜಿನಿ, ನಾನ್ ವೆಜ್ ದಾಕ್ಲಿಗೆ ಒಂಚೂರು ಬಂಗಾವು ಅಂಚ ಎಂಕ್ ವೆಜ್ ಕಡಾಯಿ ಪಂಡ ಮಸ್ತ್ ಇಷ್ಟ। ಅವು ಪನ್ನೀರ್ ಆಡು ಮಶ್ರೂಮ್ ಆಡು ಮಶ್ರೂಮ್ ಏನು ರೆಸಿಪಿ ಏನು ಕೋಡೆ ಮಲ್ತಿತ್ತೆ ಬಾರಿ ಪರ್ಫೆಕ್ಟ್ ಆತನ ಅಂಚೆನೆ ಇನಿತ್ತೆ ಪನ್ನೀರ್ ಕಡೆ ಎಲ್ಲ ಮಲ್ತಂದುಲ್ಲೆ ರಪ್ಪ ರಪ್ಪ ಸ್ಟಾರ್ಟ್ ಮಲ್ಪುಗ। ಫ್ರೈ ಮಲ್ಪರೆ ಒಂಜಿ ಬಣಲಿಗೆ ತೊಂದೆ ಬಣಲಿಗಂತೆ ಆಯಿಲ್ ಮೈ ತಂದುಲ್ಲೆ ತಾರದೆಣ್ಣೆ ಐಕ್ ಕಟ್ ಮಲ್ದಿನ ನೀರುಳ್ಳಿಲ್ಲ ಕ್ಯಾಪ್ಸಿಕಮ್ಲ ಪಾಡೊಂದುಲ್ಲೆ। ಕಡಾಯಿಗೆ ಈ ರೀತಿ ನಮ್ಮ ಕ್ಯಾಪ್ಸಿಕಮ್ಲ ನೀರುಳ್ಳಿಲ್ಲ ಕಟ್ ಮಲ್ಪೋಡು। ಒಂದು ಫ್ರೈ ಆತಂಡ ನೇನೊಂಜಿ ಪ್ಲೇಟಿಗೆ ತಂದ ಇತ್ತೆ ಅವೇ ಬಣ್ಣಲೆಗ್ ಒಂತೆ ಆಯಿಲ್ ಮೈತದ ನಮ್ಮ ಪೇಸ್ಟ್ ಒಂಜಿ ರೆಡಿ ಮಲ್ಪರಂಡು ಐಕ್ ಬೋಡಾತಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ಫ್ರೈ ಮಲ್ಪುಗ। ಇತ್ತೆ ಯಾನ ಒಂತೆ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿಂಚಿ ಶುಂಠಿದಾತ್ ಫ್ರೈ ಮಲ್ತೊಂದುಲ್ಲೆ। ಐಕ್ ರಡ್ಡು ನೀರುಳ್ಳಿನ ಸಣ್ಣ ಮೂರ್ದು ಪಾಡೊಂದುಲ್ಲೆ। ನೀರುಳ್ಳಿ ಸಮ ಫ್ರೈ ಆಯ್ಬೊಕ್ಕ ನೆಕ್ಕೆ ಯಾನು ಒಂಜರೆ ಟೊಮೆಟೊ ಕಟ್ ಮಲ್ತದ ಪಾಡೊಂದುಲ್ಲೆ। ಟೊಮೆಟೊ ಬೇಯರ್ಗೋಸ್ಕರ ಯಾನ್ ಮುಲ್ಪ ಒಂತೆ ಉಪ್ಪುನ್ ಆ್ಯಡ್ ಮಲ್ತೊಂದುಲ್ಲೆ। ಟೊಮೆಟೊ ಸ್ಮೂತ್ ಆವಡು ಆತ್ನೆಟ ನಮ್ಮ ಫ್ರೈ ಮಲ್ಪೋಡು। ಮೇಡಮ್ ಏನ ದಾದಾ ಇನ್ನ ಸ್ಪೆಷಲ್ ಅಡಿಗೆ ಮಶ್ರೂಮ್ ಮಶ್ರೂಮ್ ಸಾರಿ ಪನೀರ್ ಕಡಾಯಿ ಮಲ್ತೊಂದುಲ್ಲೆ। ಪನ್ನೀರ್ ಕಡಾಯ ಅಂದೆ ಬೊಕ್ಕ ಬಂಜಿದಲ್ಲ ಲಡಾಯ ಬಂದದ ಕೋಡೆ ತಿಂದಿಜರಿ ಇದು ಕೋಡೆ ಮಶ್ರೂಮ್ ಅಂತ ಅಂದೆ ಏನಿತ್ತೆ ಪನ್ನೀರ್ ಎಂಚಾವು ಪನ್ನೀರ್ ಮಶ್ರೂಮ್ ದಲ್ಲ ಕನೆ ಹಾಕಿ ಬೇತದಲ್ಲ ಬೊಕ್ಕ ತಿಂತು ಎಂಚಾ ಬಂತು ಓಡು ಎಂಚಾ ಬಂತು ಓಡು ಲಡಾಯ ಕಡಾಯ ಅಂತ ತೂಲೆ ತಿಂದ ಇವಾಗ ಪಲ್ಲೆ ಟೇಸ್ಟ್ ಪಲ್ಲೆ ಅಲ್ಲಿ ರೆಗಿ ಕೊರ್ಪಿನಿ ಫಸ್ಟ್ ಟೇಸ್ಟ್। ಹಾ ಓಕೆ ತೂಕ ತೂಕೆ ಇಂಚಿನ ತಿಂದು ತೂಕ ಬೊಕ್ಕ ಗೊತ್ತಾಗುಣ ಚಪಾತಿ ಮಲ್ಪೊಡು ಇರೆಗೆ ಚಪಾತಿ ಇರೆ ಮಲ್ಪೊಡು ಅವು ಏನು ಬೊಕ್ಕ ಅಂತಿನ ಕಣ್ಣು ಗೆದ್ದನ್ನು ನನಗೆ ಗೊತ್ತು ನೀ ಅಯ್ಯಾನೆ ಮಲ್ಪೊಡು। ಟೊಮೆಟೊ ಫ್ರೈ ಆಯ್ಬೊಕ್ಕ ನಮ್ಮ ಮನೆಗೆ ಬೀಜನ ಆ್ಯಡ್ ಮಲ್ಪುಗ ಬೀಜನ ಆಯ್ತೊಟ್ಟಿಗೆ ಫ್ರೈ ಮಲ್ಪುಗ। ಈ ಟೊಮೆಟೊದ ಉಂದು ಬರೋಣಂತೆ ಮಸಾಲೆ ಇತ್ತ ಪಾಡ್ದಿನ ಟೊಮೆಟೊ ನೀರುಳ್ಳಿ ಬರ ಮಿಕ್ಸಿ ಜಾರ್ ಪಾಡ್ದ ಕಡೆಕ ಇದು ಪ್ಯೂರ್ ವೆಜ್ ಅವೆ ಇನಿ ಲಾಸ್ಟ್, ಇನಿ ಲಾಸ್ಟ್ ಪ್ಯೂರ್ ವೆಜ್ ಇನಿ ಲಾಸ್ಟ್ ಅಂಚ ಅದು ಇನ್ನೊಂದು ಸ್ಪೆಷಲ್ ಮಾಡ್ಬೇಕಂತ ಹಸ್ಬೆಂಡ್ಗೋಸ್ಕರ ತಿಂದು ಫುಲ್ ಖುಷಿ ಅವಳು ಅದಕ್ಕೋಸ್ಕರ ಸಾಪೇರ ಅತ್ ಇಜ್ಜಾನ್ ಪರ್ಫೆಕ್ಟ್ ಮಲ್ಪೆ ರಿಸಲ್ಟ್ ಎಲ್ಲ ನೆಕ್ಸ್ಟ್ the video ಪಣ್ಕ ಓ ಅಂದ ಅರಿ ಫುಲ್ ಸ್ಮೂತ್ ಅದು ಗ್ರೀನ್ ಮಲ್ಪುಗ। ಪನೀರನ್ನು ಫ್ರೈ ಮಲ್ಪುಗ। ಪನೀರ್ ದನೆ ಕೋಡಿಗೆ ಹಾಪಿನಿ ಮಲ್ಮ ಪನ್ನೀರ್ ತಾನೆ ಕೋಡಿಗೆ ಹಾಪುನು ಹೊರ ಫ್ರೈ ಮಲ್ತೆತ್ತೆ ದೇವಂಡ ನೀರು ಬುಡ್ಲ ಕಾಣಿಂಗೆ ಐಕೋಸ್ಕರ ಇತ್ತೆ ತವಟ್ಟು ಪಾಟ್ ಮಲ್ಪುಗ ಡ್ರೈ ಮಲ್ತದ ತುಕ ಇಂಚ ಹಾಪುನು। ತಿನಾರೆ ತೂನಾಗ ವಿಡಿಯೋಡು ಇದು ಎನ್ನ ಫುಲ್ ನೀರು ಬಿಟ್ಟಿಲ್ಲ ಕಾಪುಡು ಅದಕ್ಕೋಸ್ಕರ ಐತೆ ತವಟ್ ಫ್ರೈ ಮಲ್ತೊಂದಿಲ್ಲ ಪನ್ನೀರ್ದಲ್ಲಿ ಕೂಡ ಮಶ್ರೂಮ್ ಮಾತ್ರ ಲಾಯಕ್ ಹಾಕಂದು ಅವು ನೀರು ಬಿಡ್ತಿತ್ತು ಡೌಟ್ ಏನು ಯಾಕಡೆ ಗ್ಯಾಸ್ ಸ್ಲೋ ಮಾಡ್ತದ್ದು ಪನ್ನೀರ್ ಮತ್ತೆ ಅಂಚನ ಅಂದರೆ ಹಾಂ ಇತ್ತೆಲ್ಲ ಫ್ರೈ ಆಣೆ ಪನ್ನೀರ್ ಫ್ರೈ ಆಗ್ತದೆ ನನ್ನ ದೆಪ್ಪುಗ ಬಾಣಲೆಗೆ ತಂದೆ ಇತ್ತೆ ಅನ್ನಕ್ಕೆ ಆಯಿಲ್ ಪಾಡೊಂದಿಲ್ಲ ಆಯಿಲ್ಗೆ ಏಕಡೆ ರೆಡಿ ಮಲ್ದಿನ ಪೇಸ್ಟ್ ಉಂಡತೆ ಐನ್ ಪಾಡ್ದ ಇನ್ನೇನ ವಿಡಿಯೋಗ್ರಾಫರ್ ಹಸ್ಬೆಂಡ್ ಜಾರ್ ಬಲ್ಲಾಗ ಕೇನೋಡ ಹಾಕೊಂಡು ನೆಕ್ಕೊಂದು ನೀರು ಪಾಡ್ದ ನೀರು ಪಾಡ್ದ ನೀನು ಸರಿ ಮಗುಗ ಇತ್ತೆ ನಮ್ಮ ನೆಕ್ ಮಸಾಲೆ ಪೂರ ಪಾಡ್ಗ ಮಸಾಲೆ ಪಾಡ್ದಿತ್ತೆ ಪೂರ ನೆಕ್ಕೊಂತೆ ಮುಂಚಿನ ಪೂರ ಪಾಡೋದಿಲ್ಲ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡ್ರ್ ಕೊಂತೆ ಜೀರಾ ಪೌಡ್ರ್ ಪಾಡೋದಿಲ್ಲ ಕೊತ್ತಂಬರಿ ಪುಡಿ ಪಾಡೋದಿಲ್ಲ ಇದು ಮಿಕ್ಸ್ ಮಾಡ್ಬೋದಾ ಸಮ ಒಂದೇ ಮಂಜಲ್ ಆ್ಯಡ್ ಮಾಡ್ಬೋದಿಲ್ಲ ಗರಂ ಮಸಾಲದ ಪುಡಿನ ಆ್ಯಡ್ ಮಾಡ್ಬೋದಿಲ್ಲ ಏನು ಮಿಕ್ಸ್ ಮಾಡ್ಬೋದ ಪೂರ ಮಸಾಲೆಗೆ ಉಪ್ಪು ತೂದು ಪಾಡ್ದ ದಯಪಂಡ ಈ ಕಡೆ ಟೊಮೆಟೊಗೆ ಉಪ್ಪು ಪಾಡ್ದ ಮಾಮ ಯಾಕಂದ್ರೆ ಬೇರೆಗೋಸ್ಕರ ಅಂತಂದೆ ನೀರು ಕೊಟ್ಟಗ ಬೇರೆಗೋಸ್ಕರ ಅಂತ ಬಾಯ್ದಿಕ್ಕ ಚೂರು ನೀರು ಪಾಡ್ಗ ಫ್ರೆಶ್ ಕ್ರೀಮ್ ಪಾಡ್ಗ ನಮ್ಮ 3 ಟೇಬಲ್ ಸ್ಪೂನು ಆ್ಯಡ್ ಕ್ಯಾಪ್ಸಿಕಮ್ ಆ್ಯಡ್ ಮಾಡ್ಬೋಗ ಇದಕ್ಕೆ ನಮ್ಮ ಪನ್ನೀರ್ ಆ್ಯಡ್ ಮಾಡ್ಬೋದ ಕಸೂರಿ ಮೇಥಿನ ಆ್ಯಡ್ ಮಾಡ್ಬೋದಲ್ಲ ನಿಕ್ಲೆ ಗ್ರೇವಿ ಬೊಡಿತದ ನೀರೊಂತೆ ಆ್ಯಡ್ ಮಲ್ಪೊಲಿ ಎಂಕ್ಲು ರಡ್ಡೆ ಜನತೆ ಅಂಚಾದ್ ಎಂಗ್ಲೆ ಗ್ರೇವಿ ಬುರ್ಚಿ ಅದಕ್ಕೋಸ್ಕರ ಲಾಸ್ಟ್ ಫೈನಲ್ ಅದು ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ತೊಂದುಲ್ಲೆ पनीर बन के रेडी है आप खाओ अभी you खाओ परफेक्ट ಅದು ಪನ್ನೀರ್ ಕುರ್ಮಾ ಸಾರಿ ಪನ್ನೀರ್ ಕಡಾಯಿ ರೆಡಿ ಆಗ್ತದೆ ಮಸ್ತ್ ಶೋಕ್ ಆಗ್ತದೆ ಪರಿಮಳ ಬರೋದುಂಡು ಹಾ ಮಸ್ತ್ ಪರ್ಫೆಕ್ಟ್ ಆಗ್ತದೆ. ಟೇಸ್ಟ್ ಲತುಯ್ಯ ಮಸ್ತ್ ಶೋಕ್ ಆತಂಡು ನನ್ನ ಹಸ್ಬೆಂಡ್ ಹಸ್ಬೆಂಡ್ ಮನೋಡು ಎಂಚಾತಂಡು ಫಸ್ಟ್ ಐತೆ ನಮ್ಮ ರಪ್ಪ ಚಪಾತಿ ಅವಳು ಚಪಾತಿಗೆ ಏನ ಹಸ್ಬೆಂಡೇ ಚಪಾತಿ ತೀರೆ ಕಾಯ್ಬೋಡು ಹದಿನೆಂಟು ಟೈಮ್ ಬಾಲೆನ್ ಮೀಪು ಪಾಪ ಬಾಲೆಲ್ಲ ಮೀತಿಜೆ ಈಗೋಸ್ಕರ ಬೆಂದಿರ್ದಿತ್ತಂಡು ನಾನು ರಪ್ಪ నేను ಕ್ಲೋಸ್ ಮಲ್ಪುಗ ಹಬ್ಬಿನ ಚಪಾತಿ ರೆಡಿ ಆವೊಂದುಂಡು ಪೂರ ಕಂಚಿಂಡು ತುಪ್ಪ ಬರ್ತಂಚಿ ಚಪಾತಿ ತುಲೆ ಬೆಚ್ಚ ಬೆಚ್ಚ ಉಂಡು ಹಾಂ ಚಿಂಟುನ ಹೇರ್ ಸ್ಟೈಲ್ ತುಲೆ ಎತ್ತು ಶೋಕ್ ಆತು ಚಿಂಟು ಹೇ ಹಾಯ್ ಬಲ್ಲಿ ಮಾತಿರಿಗ್ಲಾ ಮಾತಿಲ್ಲ ಚಿಂಟು ಡ್ಯಾನ್ಸ್ ಮಸ್ತ್ ಇಷ್ಟ ಮಾಡ್ದಾರೆ thank you so much ಬೊಕ್ಕ ಮಸ್ತ್ ಜನಕ್ಕೆ ಏನೊಂದುಲ್ಲಾರು ಇನ್ನಿಕ್ಲ ಪುಚ್ಚೆ ಏನ ಬಂಜಿ ತಿನ್ಪುಂಡ ಪಂಡ್ ಖಂಡಿತ ಪುಚ್ಚೆ ಬಂಜಿ ತಿನ್ಪುಡು ಇತ್ತೆ ಸುರು ಮಲ್ದನೆ ತಿನಿಯಾನೆ ಆಂಡ ಉಲಾಯಿ ಬತ್ತಿ ಬೊಕ್ಕ ಉಲಾಯಿ ಎಂಕುಲು ಪಾಡುಜ ದಯಬಂಡ ಮುರಣಿ ಉಲಾಯಿ 2 ದಿನ ಉಲಾಯಿ ಇತ್ತದು ಉರ್ಚಿ ಉರ್ಚಿದ್ದು ಪಟ್ಕೆ ಮೈತು ಮೈತದು ಇಡೀ ಇಲ್ಲ ಸ್ಮೆಲ್ ಬರೋದು ಇತ್ತದು ಅದಕ್ಕೋಸ್ಕರ ಎಂಕುಲು ಇತ್ತೆ ಅಲ್ಪ ಕಣಕದ ಕೋಡಿ ಉಂಡು ಅಲ್ಪ ಒಂಚೂರು ಜಾಗ ಉಂಡು ನಿಕುಲು ಹೋಮ್ ಟೂರ್ ತುಂಡ ನಿಕ್ಲೆ ಗೊತ್ತಾವು ಅಲ್ಪ ಒಂಚೂರು ಜಾಗ ಉಂಡು ಎಂಗ್ಲ ದಿಕ್ಕೆಲ್ ಸೈಡ್ ಅಡೆಗೆ ಪಾಡ್ದ ಅಲ್ಪನೆ ಉಂಡು ಇಂಚಿ ಬರೆ ಬುಡ್ಪುಜ ಐಕ್ ಅಲ್ಪನೆ ಒಣಸು ಬರ ಎಂಗ್ಲು ಕೊಂದು ಬಾಡುವ ಐಕೋಸ್ಕರ ಮುಲ್ಪ ಬತ್ತರಿ ಇಡೀ ನಾದು ರೇಟು ಕುಲ್ಲರೆ ಆಪಿಜಿ ಐಕ್ ಎಂಕ ಬುಚ್ಚೆ ಇಷ್ಟ ಇಜ್ಜಿ ಯಾನು ಪಕ್ಷಿ ಪ್ರೇಮಿ ಪ್ರಾಣಿ ಪ್ರೇಮಿ ಅತ್ತು ಏನ ಹಸ್ಬೆಂಡ್ ಲತ್ತು ಅಂಡಲ ಕಣತೀನಿ ಬೋರ್ಡುಂದು ಎಲ್ಲಿತ ಕಾಟಾಡು ಕುಲ್ಲರೆ ಆಪಿಜಿ ಐಕೋಸ್ಕರ ಒಂಜಿ ಪುಚ್ಚೆ ಬೋರ್ಡ್ ಉಂಡು ಕಂತೀನಿ ಸೌಂಡ್ ಲೆಜ್ಜಿ ದಾಲೆಜ್ಜಿ ಅಂತೆ ಕಮ್ಮಿ ಆತನ ಪುಚ್ಚೆ ಬತ್ತಿ ಬೊಕ್ಕ ಎನ್ನ ಬಗ್ಗೆ ಕೋಪಡ್ ಪೋಯ್ ಚೂರು ಕೈಗೆ ತಾಗಡಿಗೆ ಪ್ರತಿ ಒಂಜಿ ನೆಡ್ಲ ಈಗ ಬರೋಡು ಯಾನ್ ಮಲ್ಪೆ ಚಪಾತಿ ಯಾನ್ ಫ್ರೈ ಮಲ್ಪೆ ಅಂದೆ ಅಂಚ ಯಾನ್ ಆಯ್ನ ಸಮಾಧಾನ ಅಲ್ಬರ ಒಪ್ಪೆ ಬುಲ್ತೊಂದಿಲ್ಲ ಇಟ್ಟು ಹಾಯ್ ಮಲ್ತೀನಿ ಓಡಿ ತುಕ ಓಡಿ ತಾಗಂಡು ಓಡಿ ತಾಗಂಡು ಮೈ ಗಾಡ್ ಮೂಲ ಅಪ್ಪ ಕಾಲ್ಗೇಟ್ ಮುಟ್ಟ ಚಿಂಟುಗು ಏ ಡ್ಯಾಡಿಯಾ ಡ್ಯಾಡಿ ದಾದ ಅಲ್ತೀನಿ ಹಾಂ ಡ್ಯಾಡಿ ಅತ್ತ ಹಾಂ ಅತ್ತ ದಾದ ಮಲ್ತೀನಿ ಹಾಂ ಏನು ಅಲ್ತೀನಿಯಾ ದಾದ ಬಾತೀರ್ನಿ ಇಲ್ಲ ಬೊಕ್ಕ ಪಪ್ಪ ಬಾತೀರ ಬೊಕ್ಕ ಏರು ಬಾತೀರ್ನಿ ಹಾಂ ಹಾಂ ಕಮ್ಮಿ ಅಂಡಾವೆ ಕಮ್ಮಿ ಹಾಕೊಂಡು ನಮ್ಮ ಒಣಸ್ ಮಲ್ಪುಗ ಚಪಾತಿ ರೆಡಿ ಅಂಡಾವೆ ನಮ್ಮ ಒಣಸ್ ಮಲ್ಪುಗ ಪನ್ನೀರ್ ಕಡಾಯಿ ಎಲ್ಲ ಚಪಾತಿ ಎಲ್ಲ ರೆಡಿ ಆತನ ಹಸ್ಬೆಂಡ್ಗೆ ಟೇಸ್ಟ್ ಕೊರ್ಕ ಹೆಂಚಾತನಂದು ಎಂಜ ಮುರಣಿ ತಿಂದಿಲ್ಲ ಕಾತನ ಹೋಟೆಲ್ಲ ಹಬ್ಬ ಬಚಾವು ಎನ್ನ veg recipe first time mushroom sorry mushroom ದೇವರ್ಪಿನಿ ಕೋಡೆ ಮಲ್ತು ಮಲ್ತು ದೀನಿ ಮಶ್ರೂಮ್ ದೇಪಿನಿ ಪನ್ನೀರ್ ಕಡಾಯಿ ಲಾಯ್ಕ್ ಆತನಿಗೆ ನಿಕುಲ ಟ್ರೈ ಮಲ್ಪಲೆ ದಾಲೇಜಿ ಖಾರಲ್ ಆತಿಜಿ ಮೀಡಿಯಮ್ ಅತ್ತ ಖಾರಲ್ ಆತಿಜಿ ಮಸ್ತ್ ಶೋಕ್ ಆತನ ಇನಿತ ಈ ಕಡಾಯಿ ಪನ್ನೀರ್ ಕಡಾಯಿದ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಅಲ್ಲ ಒಂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.